गुड मॉर्निंग मातेरेगला इनी यान दूर पोरे पिदाडोंदुल्ले पंड यान इनी माणिंजी रोज़ुक पोते रोज़ु पोई बोका मद्मेक पोंदे कुल्लर आपुंड अवला बेस्ट फ्रेंड सो अंचा मद्मेक पोरे यान रेडी आवुंदुल्ले सो रेडी आयबोका तोजा वेंच रेडी आते पंड कुंटार्दगा कुंटार्दरे पणंदुल्ले यान पिदाडोंदुल्ले इत्तेरे दारा पिदाडोंदुल्ले कुंटार्द हांडवल वर्मगंटे वर्मरा मत्तु आधार कार्ड अವು पतंदु चेन सो पिदाडी पक्का तो जावे A few moments later. Plan change andi te kudanji round sire guttu ade karda burchindu 1 hour later. फाइनली पिदर्दाने बस स्टैंड बत्ते बस स्टैंड कुलो उंडे दयपंड लेट अंड कुडला पोडते अंचेद सो मंचे रेडी आते फोटो पूरा देपरे आइसी दयपंड अर्जेंट अंड अंच सो नैन पोपिनी फ्रेंड्स पूरा ಒಟ್ಟು ಮಲ್ತೊಂದು ನನ್ನ ಪೋಡು ಬಡಿ ಬಿದ್ರು ಪೋಡು ಬಡಿ ಬಿಟ್ಟು ಬೊಕ್ಕ ತಿಕ್ಕುವೆರು ಬೊಕ್ಕ ಪೂರ ಒಟ್ಟಾದು ಪೋಪಿನಿ ನನ್ನ ಪೋಯಿಂಗ್ ಅದನ್ನದು Congratulations, Jason and Diana. Congratulations and celebration. And all the songs we are slow. Oh, I think they call this love. Three knowledge models we have.
ಅದು ನನ್ನ ಪಿದಾಡ್ ನೆಂಗಿಲ್ಲ ಅದು ಹಾಯ್ ಗಾಯ್ಸ್ಗೆ ಬಾಯ್ ಬಾಯ್ ಬಲ್ಲೆ Bye guys. ಬಾಯ್ ಅಂದು ಗಾಯ್ಸ್ ಟೆಂಪಲ್ 3 ಗಂಟೆ ಅಂಡ್ ದಾದಾ ಉಂಟು ಈತ ರಿಕ್ಷಾ ಒಂದು ರಿಕ್ಷಾಜ್ ಬಂದ ಇಲ್ಲ ಈತ ಗಾಡಿ ಪೂರ ಉಂಡ ವೀನಿಕ್ ಶಾಲೆದನ ಪೂರ ಹೋಯ್ನ ಮಾಪಂಡ ಅಲ್ಲೇ ಪಡಾಚೆ ಬಾರ್ದಲೆ ಕಾತಿನ ಆಮೇಲೆ ರಿಕ್ಷಾದ ಕುಲ್ದ ಉಪ್ಪಡ್ ಬಚ್ಚಿ ಬಾರ್ದಲೆ ಕಾತು ಜಾಗೆ ಜಿಗಾಯ್ ಇಲ್ಲಿ ಗಾಯ್ಸ್ ಎಂಕಲ್ ಅವಸ್ಥೆ ಇಲ್ಲಿ 2 ಜನ ಜಕ್ಕೆಲ್ಲುಗಳು ಉಂಟು ವಿರೋಧ ಕುಲ್ ತೋಜೊಂದಿಚ್ಚೆ ಮತ್ತೊಂದು ಜನ ಇತ್ತಿದ್ದೆಲ್ಲ ಅದ್ರ ಆಯ್ಕೆ ನಾನು ರೋಸ್ ಬೈಕ್ ನೆಕ್ ಬರ್ರೆ ಆಗ್ತದೆ ಒಕ್ಕ ಇತ್ತಲ್ಲ ಅಂತ ಬಾದಾಮೇರಿಗೆ ಹಳೆ ಕೂರು ಜಯಗ ಜಯಸ್ಮಿ ಬಾಬು ಈಜಿಗೆ ಲೇಸ್ ಕೊಡ್ಪಾರೆ ಇಂಕ ಲೇಸ್ ಕೊಡ್ಪಾರೆ ತಿನ್ನಾರೆ ಈಗ